ಸ್ವಾಮಿ ಸಾರ್ಲಪಟ್ಟದಜ್ಜ ಬಂದುಲೆ ಮುರಣಿಯ ನಿಕ್ಲಿಗ್ ಪಾಡಿನಂಚಿನ ಬೀಡ್ಯ ಎಲ್ಪ ವರ್ಷ ಇರಾಕ್ದ ರಡ್ಡು ತಲೆಮಾರು ಬತ್ತನಂಚಿನ ಸ್ವಾಮಿ ಸಾರ್ಲಪಟ್ಟದಜ್ಜನ ಸನ್ನಿಧಿದ ಬಗ್ಗೆ ರಡ್ಡು ವಿಶೇಷತೆಯನ್ನು ಯಾನೆ ನಿಕ್ಲಿಗೆ ನಿಪನೊಂದುಲ್ಲೆ ನಿಖಲು ಪೂರ ಅಜ್ಜನ ಸನ್ನಿಧಿ ನಿಖಲು ತೂದಿಬ್ಬರು ಅಜ್ಜನ ಕಲ್ಲದ ಒಟ್ಟಿಗೆನೆ ಒಂದು ಸಂಪಾಯ್ದ ಮರ ಇಪ್ಪುಂಡು ಆಂಡ ಮುಲ್ಪದ ವಿಶೇಷತಾದ ಪಂಡ ಸಂಪಾಯ್ದ ಮರದ ಒಟ್ಟಿಗೆ ಒಂಜಿ ತರುಳಿದ ಮರ ಇಂದೇಕಲ ಕಡಿಮೆ ಪಂಡಲ ಒಂಜಿ ಅಜಿಪ್ಪ ವರ್ಷ ಮುಟ್ಟ ಆದಿಪ್ಪು ಮರಕ್ಕೆ ಆಂಡ ಈ ರಡ್ಡು ಮರ ತಡಿಟ್ಟು ಬತ್ತದ ನೆಲೆ ಊರಿನಂಚಿನ ಶ್ರೀ ಸಾರ್ಲಪಟ್ಟದಕ್ಕೆ ಇಷ್ಟ ಇಂಚಿನ ಪುಡು ಅವು ನೆರವೇರಿಸೋದು ಕೊರೊಂದುಲ್ಲೆ ಅಂಚಿನ ವಿಶೇಷವಾದ ಸ್ಥಳ ಶ್ರೀ ಸ್ವಾಮಿ ಸಾರ್ಲಪಟ್ಟದಜ್ಜನ ಈ ಸ್ಥಳ.